ಜನತೆಗೆ ಸ್ವಾಗತ, ಸುಸ್ವಾಗತ. ಒಂಜಿ ಬಡ ಉಂಡು. ಬಡವದುಂಟು ತಿನ್ನೋಲ್ಲ. ಅವು ಬೈದು ರಾಮನ Got me singing, way oh, way oh, oh. You look like a guy who could treat me right. Way oh, way oh, oh. Boy, take a chance, will you let me ride? Way oh, way oh, oh. I could be the best thing in your life. Way oh, way oh, oh. You got me singing, way oh, way oh, oh. You look like a guy who could treat me right. Hello squad, ಎಕ್ಕೆ ವ್ಲಾಗ್ಸ್ ಕುರೊಂಜಿ ವಿಡಿಯೋಗು ಮಾತಾಡಲ್ಲ ಮೋಕೆಡೆ ಯಾನ್ ನಿಕಲ ಆಕಾಶ್. ಎಂಕಲ ಕಾಶಿ ಟ್ರಿಪ್ದ ಸುರುತ್ತ ವ್ಲಾಗ್ದ ಫಸ್ಟ್ ಎಪಿಸೋಡ್ದ ಫಸ್ಟ್ ವಿಡಿಯೋ ಇತ್ತೆ ಬರೊಂದುಂಡು. ಇತ್ತೆ ನಿಕಲ್ ತಗೊಂದುಲ್ಲಾರು. ಎಂಕಲ್ ಇತ್ತೆ ಮುಲ್ಪಾರ್ದು ದೂರ ಬಿದಂಡಿ ಪಂಡ ಬಾಂಬೆ ಬಿದಂಡಿ ಮುಲ್ಪಾರ್ದು. ಇತ್ತೆ ಟೈಮ್ ಬರ್ತದೆ? 10:50. 10:50 ಆಂಡ್. 10:50ಕ್ಕೆ ಟ್ರೈನ್ ಡಿಪಾರ್ಚರ್ ಆಂಡ್. ಇತ್ತೆ 11 ಆಂಡ್. 10 ಮಿನಿಟ್ಸ್ ಆಂಡ್. ಟ್ರೈನ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪರೆ ಶುರು ಮಲ್ತೆ. ಐದು ತುಂಬು ಎಂಗ್ಲ ಚಾನಲ್ಗೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತೀರು ಮಾತ ಮರಪತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಎ ಕೆ ಮೋಟೋ ಬ್ಲಾಗ್ಸ್. ಎಂಕಲ ಈ ಡ್ರೀಮ್ ಜರ್ನಿಡ್ ಎನ್ನೊಟ್ಟಿಗೆ ಅಂಕಲ್ ಬರೋದಿಲ್ಲ, ಎಂಕಲ ಆಫೀಸ್ ತಾನೆ. ಮಂಗಳೂರು ಜನತೆಗೆ ಸ್ವಾಗತ, ಸುಸ್ವಾಗತ. ಎಂಕಲ ಈ ವಾರಣಾಸಿ ಟ್ರಿಪ್ ಏತ್ ಜನ ಬರೋದಿಲ್ಲ ಇರ್ಪಂಡ ರಡ್ಡೆ ಜನ, ಯಾನ್ಲ ಎಂಕಲ ಅಂಕಲ್ಲ. ಅಂಕಲ್ ತಗೋರಿ. ಅಂಕಲ್ ಕೇಳೋದಿತ್ತಿಲ್ಲ ಊಟ. ಹಾಯ್. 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 ಎಲ್ಲರೂ ಮಾತಿರಲ್ಲ. ಹಲೋ, ಹಲೋ, ನಮಸ್ತೆ. ಸರ್ವರಿಗೆ ಸ್ವಾಗತ, ಸುಸ್ವಾಗತ. ನಾವು ನಿನ್ನೆ ರಾತ್ರಿ ಮಂಗಳೂರಿನಿಂದ 10:50ಕ್ಕೆ ಹೊರಟು ಮುಂಬೈಗೆ ಮುಂಬೈಯ ಪಕ್ಕದಲ್ಲಿದ್ದೇವೆ. ಈಗ ರತ್ನಗಿರಿ ಪಾಸಾಗಿ ಮುಂಬೈ ಕಡೆ ಹೋಗ್ತಾ ಇದ್ದೇವೆ. ಎಲ್ಲರಿಗೂ ನಮ್ಮ ಆಧಾರದ ಸ್ವಾಗತ. ಬ್ರೇಕ್ಫಾಸ್ಟ್ ಟೈಮ್. ಹೊರಂಬ ಕಾಲ. ಒಂಬ ಕಾಲ ಉಂಟು, ಒಂದು ಬಡ ಒಂದುಂಟು. ಬಡವನುಂಟು ತಿನ್ನೋಲ್ಲ. ಪ್ಲೇಸ್ ಇಲ್ಲ ಸ್ವಲ್ಪ. Only ಕಾಡು. ನಿರ್ಜನ ನಿರ್ಜನ ಜಾಗ. ನಿರ್ಜನ ಜಾಗ. ಹಂಗಲ್ ತಿನ್ ಬರೀ ವಡಪಾವ್. ಮತ್ತೆ ಪರ್ದು ತಿಂದರು. ಪರದಿನದಲ್ಲ. ಪರ್ದು ಖಾಲಿ ಆವಡ ಬೊಕ್ಕ. ಎಡ್ಡೆ. ಪರ್ದು ಎಡ್ಡೆ ಇದೆ ಜೀವಕ್ಕೆ. ಬೊಕ್ಕ ಮೋಷನ್ ಎಲ್ಲ ಕ್ಲಿಯರ್. ಕ್ಲಿಯರ್ ಹೋಗು. ಒಂದು ಜುಳು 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 ಜುಳು. ಜುಳು ಬಂಡ ಕರೆಕ್ಟ್ ಆಗ್ತದೆ. ಇದು ಐತ ಸಮಸ್ಯೆ ಬೇತೇವೆ. ಬೇತೇವೆ. ತರ್ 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 ತರ್. ಒಂದು ವಾರ ಎರಡು ಬರ್ಬೋದು. ಒಂಜಿ ವಾರ ಎರಡು. 2 ದಿನ ಪಾತ್ರ ಬರ್ತದೆ. ಅದೇ ಎಂಕಲ ವ್ಯೂವರ್ಸ್ ಪನ್ಲೆ, ಒಂಜಿ ಯಾತ್ರೆ ಮನ್ಪುನಾಗ, ಪ್ರಯಾಣ ಮನ್ಪುನಾಗ ಫುಡ್ಡು ಓ ಮಾತ ದೆತ್ತೊನಡು, ಓ ಮಾತ ದೆತ್ತೊಂಡ್ರೆ ಬಲ್ಲಿ. ಯಾತ್ರೆ ಮಲ್ಪುನಾಗ ಆಯ್ರಾತ್ ಲೈಟ್ ಫುಡ್ ತೊಂಡೆ ಎಡ್ಡೆ. ಇಂದು ಫುಡ್ಸು ಬೊಕ್ಕ ಗರಂ ಬಲ್ಲಿ. ಬಟ್ ಎಂಕ್ಲೆಗ್ ಇಂದು ಟಾಯ್ಲೆಟ್ ಸೌಕರ್ಯ ಕಮ್ಮಿ ಉಂಟು. ಕಮ್ಮಿ ಉಂಡು. ಕ್ಲಿಯರ್ ಆಗಿ ಐದು ರಾತ್ರಿ ಎಂಕ್ಲ ಎಡ್ಡೆ ಫುಡ್ ತೊಂಡೆ ಎಡ್ಡೆ. ಎಡ್ಡೆ. ಒಳ್ಳೊಳ್ಳೆ ಸಾಧ್ಯತೆ ಬಜ್ಜಿ ಮೇಲೆ. ಅವೇ. ಬಜ್ಜಿ ಮೇಲೆ ಹಾಪುದು, ತಲೆ ಮೇಲೆ ಹಾಪುದು, ಏರ್ಲೆಜ್ಜರು ಡಾಕ್ಟರ್ ಹಾಗೆ. ಎಂಕ್ಲ ಎಂಕ್ಲ ಜಾಗ್ರತೆ ಎಂಕ್ಲ ಮಲ್ತಂಡ ಎಡ್ಡೆ. ದೇವರ ದರ್ಶನ ಆಯ್ಬಕ್ಕ ಬಕ್ಕ ತೋಕ ಇಂಚಿನ ಹಾಪುದು. ಅವೇ. ಆತು ಮುಟ್ಟ ಕ್ಲೀನ್ ಇರ್ತದೆ. ದೇವರ ದರ್ಶನ ತಿಕ್ಕದು ಪೂರ್ತಿ ಆಯ್ತಾ ಮನವಿ ತಿಕ್ಕಿ ಬಕ್ಕ ಬನ್ನಾಗ ತೂಕ ಇಂಚಿನ ಎಂಚಿನ ಬೂರ ಪೋಂದಪ್ಪ, ವಡಾಪ ವಡಾಪ ಒಂದು ಆಸೆ ಅಲ್ಪಾರೆ. ಇತ್ತೆ ಇತ್ತೆ ತಲ ಬೊಡ್ಚಿ. ಚಾಲ ಬಡ್ಸಿ. ಇತ್ತೆ ಪರಂದು ತಿಂದ ಕಾಂಡ ಇಂಚ್ ತಿಂದ ವಡೆ. ವಡೆ. ವಡೆ ತಿಂದ ಚಾ ಬರ್ದ. ಚಾ ಪರ್ದಾಂಡ್. ಇತ್ತೆ ಲೈಟ್ ಫುಡ್. ಲೈಟ್ ಫುಡ್ ಪರಂದೆ. ಲೈಟ್ ವೇಂಡ, ಮೂಜಿ ಮೂಜಿ ನನ್ನಾಲ್ ತಿಂದುಳ್ಳ ಆ ಈ ಬೊಕ್ಕ ನೆಕ್ಸ್ಟ್ ತೂಕ ಇಂಚಿನ ಪಣೆದಾಪುಜಿ. ನೆಕ್ಸ್ಟ್ ದುಂಬುದ ಟೇಸ್ಟ್ ಅಂಡ್ ತಿರ್ಕ ಎಂಚ. A few moments later. ಇತ್ತು ಸ್ಟೇಷನ್ ಬರ್ತೀನಿ ಅಂಕಲ್. ಓ, ಗೊತ್ತಿಲ್ಲ, ತೋಜಿ. ಮಲ್ಲ ಸ್ಟೇಷನ್ ಹತ್ರ ಮಲ್ಲ ಸ್ಟೇಷನ್. ದಾಂತೆ ಟೈಮ್ ಮಧ್ಯಾಹ್ನ ಆಂಡ್. 12:03 ಗಂಟೆ. 12:03. 3 ಗಂಟೆಗೆ ಎತ್ತುದ, 3 ಗಂಟೆ ಎತ್ತು. ಓಲುಲ್ಲ ಅಂತ? ಮತ್ತೆ ವಿನೇರಿ. ಬಿನ್ನೇರು, ಬಿನ್ನೇರಿಗೆ. ವಿನ್ನೆ ವಿನ್ನೇರಿ ವಿನ್ನೇರಿ. ಹಲೋ, ನಾನು ಒಂತೆ ಬಾಕಿ ಉಂಟು ಬಾಂಬೆ ಮುಟ್ಟರ. ನಾನು ಇತ್ತೆ ವಿನ್ನೇರು ಉಳ್ಳ. ನನ್ನ 3 ಗಂಟೆ ಗೊತ್ತಿದ್ದು ಇದು ಇಡಿಗೆ ಇಂಜಿನ ಪನ್ವೇಲ್. ಪನ್ವೇಲಿಗೆ ಬೊಕ್ಕ ಅಲ್ಪ ರೈಲ್ ಜತ್ತದು ಬೇತೊಂಜಿ ಟ್ರೈಗ್ ಬೇತೊಂಜಿ ಶಿಫ್ಟ್ ಆಪುಂಡು. ಬೇತೊಂಜಿ ಅವರ ಬಂದಾಗ ರಾತ್ರಿ ಆವು. ಆತು ಮುಟ್ಟ ಪನ್ವೇಲು ತಿರುಗುನು, ಆ ಅಂಗಡಿ ಈ ಅಂಗಡಿ ಉಂಟು ಬಲೆ. ಜೋರು ತೆತ್ತು ಜಾತ ತೂಕ ದಾದಂದು ಟ್ರೈನ್ ಉಂತದನು ಮಸ್ತ್ ಬರ್ತಾಣ ಉಂತದು. ಟ್ರೈನ್ ಬಿಟ್ನಾಗ ನಾವಲ್ಲ ಬೈ. ಓ, ದೊಮ್ಮು ಭಯಂಕರ ನೋಲ್ಪ. ಸ್ವಲ್ಪದ ಪ್ಲೇಸ್ ಮಾತ್ರ ತೂವಲಿ. ಫುಲ್ ಬಯಲು ಪ್ರದೇಶ. ದಾಲೆಜ್ಜಿ ನೀರ್ದ ಬೊಟ್ಟೆ ಅಜ್ಜಿ ಮಲ್ಪ. ಟ್ರಾಕ್ ಟ್ರಾಕ್ ಜಾಯಿಂಟ್, ಟ್ರಾಕ್ ಜಾಯಿಂಟ್ ಆಗೋದ್ರಿಂದ ಅದಕ್ಕೋಸ್ಕರ ಪನ್ನೇಳು ಇರ್ತದೆ ಬೇತೆ ಟ್ರೈನ್. ಬಂದ 12 ಬೇತೆ ಟ್ರೈನ್ ಚಿಕ್ಕುಂಡು ಅಂತ. ಓ, ಗೊತ್ತಿದೆ, ಅದು ಗೊತ್ತಿದೆ. ಕುಡ್ಲಾಡ್ದ ಎಂಕ್ ಮುಕ್ತಾರು ಉಳ್ಳಾಲ್ದಾರದು ಬೋಳಿ ಬೋಳಿ ಆಡ್ದ ಮುಕ್ತಾರು ಎಂಕಲకి ಕುಡ್ಲಾಡ್ದು ಬಿದಣ್ಣಗೆ ತಿಕ್ಕಿಯಾರು. ಆರ್ನ ಸಹಕಾರ ಕುಡ್ಲಾಡ್ದು ಪನ್ನೇಳು ಮುಟ್ಟ ಬರ್ತದೆ ಸೇರಿಯ. ಆರ್ನ ಸಹಕಾರಕ್ಕೆ ಎಂಕಲು ಮೆಚ್ಚುವ. ಅಂಚೆನೆ ಸಹಕಾರ ನಲ್ಲ ಕೋಡು ಅಂತ ಕನ್ನಡ ಕೇಳುವ. ಸರಿ, ಓಕೆ, thank you. ಸರಿ ಸರಿ. ಹಲೋ ಎ ಕೆ ಸ್ಕ್ವಾಡ್, ಎಂಕ್ಲಿತ್ತೆ after 16.5 hours journey ಮುಗ್ತದು ಪನ್ವೇಲ್ junction ಬರ್ತದೆ ಉಂಟುದ. ನೆಕ್ಸ್ಟ್ ಟ್ರೈನ್ದ ಟಿಕೆಟ್ ಎಂಕ್ವೈರಿ ಮಲ್ಪರೆ ಪೋವೊಂದುಲ್ಲ. ರೈಲ್ ಜಂಕ್ಷನ್ ತುಲ್ಲೆ ಮುಲ್ ಏತ್ ಮಲ್ಲುಂಡು. ಬಾರಿ ಮಲ್ಲ ರೈಲ್ವೆ ಸ್ಟೇಷನ್. ಎಂಗ್ಲ ನೆಕ್ಸ್ಟ್ ಟ್ರೈನ್ ಬರ್ತದೆ ಲೋಕಮಾನ್ಯ ತಿಲಕ್, ತಿಲಕ್ ನಗರ್ ಜತ್ತದೆ. ಅದು ಬರ್ತೆ ನೆಕ್ಸ್ಟ್ ಟ್ರೈನ್ ಸೀದಾ ವಾರಣಾಸಿ ಡೈರೆಕ್ಟ್ ಟ್ರೈನ್. ಅವಾಗ ಮಲ್ಲ ಲಾಂಗ್ ಜರ್ನಿ. ನನ್ನ ಟ್ರೈನ್ ಬಿಡ್ತಾಗ ಕಂಟಿನ್ಯೂ ಮಾಡ್ಪೆ. Until then, bye.